ಸೌಖ್ಯತೆ ಮಾತೆರೆಗ್ಲ ಪುಲ್ಲೆ ಕಣ್ಣದ ಅಸಲ್ ಮೇಲು ಅಂಚೆನೆ ಇನಿ ಯಾನು ಸಂಡೆ ಇಲ್ಲಡೆ ಉಲ್ಲೆ ದಯಗಂದು ಪನ್ನಗ ಬರ್ಸದಲ್ಲ ಒಂಜಿ ರೆಡ್ ಅಲರ್ಟ್ ಪಾಡ್ದೇರು ಬಕ್ಕ ಓಲ ಇದೆ ಘಾಟ್ ಸೆಕ್ಷನ್ ಉಲ್ಪಲ ಪೋಪುಲಕ ಇಜ್ಜಿ ದಯಗಂದು ಪನ್ನಗ ನಮ್ಮ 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 ಒಯ್ತು ಮಾಡ್ಲಕ್ಕ ಹಾಕೊಂಡು ದಯಗಂದು ಪನ್ನಗ ಅವಳು ರೆಡ್ ಅಲರ್ಟ್ ಕೊರಿ ಬಕ್ಕ ಬಕ್ಕ ಎನ್ನ ಮಗೆಲ ಮಲ್ಲ ಮಗೆಲ ಒಂಜಿ ಕಾಂಡಲಕ್ಕದು ತೂಯೆ ಪೂರ ಗೂಗಲ್ ಮ್ಯಾಪ್ ಇಂಚೆ ಇಂಚೆ ಉಪ್ಪುಣದೆ ಪಂಡ ಬರ್ಸ್ ಉಂಡು ರೋಡ್ ಫುಲ್ಲು ಬಂದ್ ಆದುಂಡು ಫುಲ್ಲು ಬೊಲ್ಲ ಪೂರ ಬೈದಿನ್ಗೆ ಅಂಚದ ದಯಾಗ ಬಣ್ಣದು ಅಂಚೆ ಎಂಕ್ಲು ಸಂಡೆ ಸಂಡೆ ಏಪಲ ಎಂಕ್ಲು ತಿರ್ಕೆರೆ ಪೋಪಿನಿ ದೂರ ದೂರ ಪೋಪು ಅವು ಎನ್ನ ಇಷ್ಟ ಅಂಚೆನೆ ಎನ್ನ ಕಣ್ಣನಿಗ್ಲ ಮಸ್ತ್ ಇಷ್ಟ ಎಂಕ ಎಂಚಿನ ಇಷ್ಟ ಉಂಡು ಅವು ಎನ್ನ ಕಣ್ಣನಿಗ್ಲ ಇಷ್ಟ ಬೊಕ್ಕ ಜೋಕ್ಲೆಗ್ ಇಷ್ಟ ಇಜ್ಜಿ ಆತ ಇಂಟ್ರೆಸ್ಟ್ ಇಜ್ಜಿ ಆಯೆ ಮಲ್ಲ ಬನ್ನೊಂದು ಸಂಡೆ ಎಂಕ್ ಒಂಜಿ ದಿನ ರೆಸ್ಟ್ ಕೊಡೋದು ಕಾಲೇಜ್ ಸ್ಟೂಡೆಂಟ್ ಅನ್ನಲ್ಲ ಈಗ ರೆಸ್ಟ್ ಕೊಡೋದು ಅನ್ಪಿ ಎಂಕ್ಲು ಪೂರ ಜೋಕ್ಲು ಪುನಗ ಎಂಕ್ಲು ಅಪ್ಪೆ ಮನಗ್ಲು ಏಪವ್ರ ತಿರ್ಗೆರೆ ಕೊನು ಕಾತೋದಿತ್ತ ಅಂಡ ಇತ್ತದ ಜನ್ರೇಷನ್ ಉಂಡದೆ ಸರಿ ಉಲ್ಟವೆ ಇತ್ತದ ಜೋಕ್ಲೆಗ್ ಇಲ್ಲಡೆ ಕುಲ್ಲೋಡು ಮೊಬೈಲ್ ಇಡು ಗೊಬ್ಬೋಡು ಲ್ಯಾಪ್ಟಾಪ್ ಇಡು ಗೊಬ್ಬೋಡು ಇಂಚೆ ಬರೋಪುಂಡು ಗೊತ್ತಾಂಡೆ ಐಟ್ ನಮ್ಮನೆ ಜನ್ರೇಷನ್ ಎಡ್ಡೆತ್ತಂದು ಒಂಜಿ ಐತರ ಬರ್ರೆ ಪುರ್ಸತಿ ಯಾನ್ ಕಂಡೋಗ್ ಬರ್ತದಿತ್ತೆ ಕಂಡೋಗ್ ಬರ್ತದ ಡೊಂಕೊಬ್ರ ಗೊಬ್ಬುನವೆ ಅವು ನೇಜಿ ನಡ್ಪುಣ ಗಣ್ಣ ಕಂಡೋಪುಣದೆ ಬಕ್ಕ ಪೂರ ದಿಪ್ಪುರತೆ ನೇಜಿ ಗುಂಡಿ ಗುಂಡಿ ಪುಣತೆ ಐಟ್ ಹೊರ ಡೊಂಕ ಗೊಬ್ಬುದನತೆ ಕೈ ಪೊಲಿ ದಿತ್ತನ್ ಗೊತ್ತಾಂಡೆ ಏತೋ ವರ್ಷ ಬೇನೆ ಅವನಿತ್ತನು ಫ್ರಾಕ್ಚರ್ ಆದಿತ್ತನು ಕೈ ಒಂದು ರೈಟ್ ಸೈಡ್ದ ಐಡ್ದ ಕೈ ಇಂಕ ಒಂದು ರಿಂಗ್ ಪ್ರಪಾಡ್ದಿದ್ರೆ ಅವು ಬುಡ್ಲೆಂಚಿ ಅವು ಏತೋ ಸಮಯಕ್ಕೆ ಬೇನೆ ಅವನಿತ್ತನು ಬಕ್ಕ ಇತ್ತ ಕಂಪ್ಲೀಟ್ ಸ್ಟಾಪ್ ಆಗ್ತಾನೆ ನನ್ನ ಹೀಲಿಂಗ್ ಕೊಡೋಡೆ ಅಂಚ ಸೊ ಎಂಕ್ಲ ಎನ್ನ ಕಣ್ಣ ಇಂಗ್ಲೀಷ್ ಟಪ್ಪಿದೆ ತಿರ್ಗೆರೆ ಪೋಪುನ್ ಮಾಡ ಎಂಕ್ಲು ತುಂಬ ನಾನು ಪ್ಲಾನ್ ಮಾಡ್ದು ಹೋಗೋದಂಡೆ ಅಂಡ ಈ ಸಲ ಆಯ್ಪಂಡಿ ಅಲ್ಲಾಕೊಂಡ್ ಬರ್ತೆ ಮಮ್ಮಿ ನೀ ಜಜ್ಜೆ ಬೊಲ್ಲ ಬೈದ್ರು ಇನ್ನು ಕುಲ್ಗಂದು ಅಂಚೆ ಭಾರಿ ಸಮಯ ಅದಿತ್ತು ಮಟನ್ ಎಂಕ ದುಂಬುಪುರ ಮಟನ್ ಭಾರಿ ಇಷ್ಟ ನನ್ನ ಫೇವ್ರೇಟ್ ಅವು ಗೊತ್ತಾನೆ ಅಂಡ ಈ ಸಲ ಮಸ್ತ್ ಸಮಯ ಉಂಡು ಎಂಕ್ಲು ಒಂಜಿ ಮಟನ್ ಒಂಜಿ ಮನ್ಪಂದೆ ಏಪಲ ಚಿಕನ್ ಮೀನ್ ಎನ್ನ ಫೇವ್ರೇಟ್ ಮೀನ್ದ ಪುಚ್ಚೆಯನು ಯಾನು ಸೋನು ಎನ್ನ ಬಬ್ಲು ಮೀನದ ಪುಚ್ಚನಗ್ಲು ಎಂಕ್ಲು ಮೂಜಿ ಜನ ಓಕೆ ಅಂಚೆ ಭಾರಿ ಸಮಯ ತಕ್ಕೊಂಜಿ ಮಟನ್ ಒಂಜಿ ತರ್ಪಾಯನು ಅಂಚೆ ನೀ ಸಂಡೆ ಒಂಜಿ ದಾದ ಮನ್ಪು ಸಂಡೆ ಒಂಜಿ ಮಟನ್ದ ಕಜಿಕ್ ಮನ್ಪು ಕಾಟಿಡು ತಿನ್ನದು ಕುಲ್ಲೂರು ಪಣ್ಣದು ಅಂಚೆನೆ ಇನಿ ಒಂಜಿ ಪವಿತ್ರವಾಯಿನ ದಿನ ಫ್ರೆಂಡ್ಶಿಪ್ ಡೇ ಭಾರಿ ಒಂಜಿ ಎಡ್ಡೆ ದಿನ ಖಾಲಿ ಅನ್ ಫ್ರೆಂಡ್ಶಿಪ್ ಡೇ ದಾನಿ ಮಾತ್ರ ಎನ್ನ ಒಂಜಿ ರಡ್ಡು ಅಮೂಲ್ಯವಾಯಿನ ಫ್ರೆಂಡ್ಸ್ ನಕ್ಲುಲ್ಲೇರು ಉಕ್ಕಲ್ನ ಬಗ್ಗೆ ಉಂಡದೆ ಯಾನು ಇತ್ತೆ ಕೂಡ ಅವೇನೇ ಟಾಪಿಕ್ ಉನ್ಮನ್ ಕೊಡಪ್ಪನು ಮುಕ್ಕಲ್ನ ಬಗ್ಗೆ ಈ ಒಂಜಿ ರಡ್ಡು ಅತ್ಯಮೂಲ್ಯ ರತ್ನ ಅಂತ ಬನ್ಪಿರೆಂಕ್ ಟಚ್ ಉಡು ಮೊಕ್ಕಲ್ನ ಬಗ್ಗೆ ಒಂಜಿಯಾನು ಮಮತಾ ಅಂಚೆನೆ ಎಂಕೊಂಜಿ ವನಿತಾ ಈ ರಡ್ಡು ಜನ ಫ್ರೆಂಡ್ಸ್ ನಕ್ಲ ಬಗ್ಗೆ ಒಂಜಿ ಒಂಚೂರು ಪಾತೆದನು ಆ ಒಂಜಿ ಕ್ಲಿಪ್ಪಿಂಗ್ಸ್ ಇನ್ಸ್ಟಾಗ್ರಾಮ್ ಪಾಡ್ದೆ ಅಂಚೆನೆ ಮುಲ್ಪಲ ಪಾಡ್ದೆ ತೂರು ಬನ್ನಿ ಇನಿ ಒಂಜಿ ಮಸ್ತ್ ಒಂಜಿ ಪ್ರೆಷಿಯಸ್ ಒಂಜಿ ಮಸ್ತ್ ಒಂಜಿ ಶುಭಾ ದಿನ ಬೈದನು ಅವು ದಾದನ್ನ ಪನ್ನಗ ಫ್ರೆಂಡ್ಶಿಪ್ ಡೇ ಎಸ್ ಸ್ನೇಹಿತರ ದಿನ ಓಕೆ ಸೊ ಸ್ನೇಹಿತರ ದಿನ ಅಂದ್ ಪನ್ನಗ ಮಾತ್ರ ಆಕಲ ನೆನಪಾಪಿನತ್ ಎಂಕ್ ಪ್ರತಿ ದಿನ ಪ್ರತಿ ಒಂಜಿ ಕ್ಷಣಲ ಎನ್ನ ಒಂಜಿ ರಡ್ಡು ಫ್ರೆಂಡ್ಸ್ ನಕ್ಲ ನೆನಪಾಪುಡು ನೆತ್ತ ಬಗ್ಗೆ ಒಂಚೂರು ಅನ್ ಪನ್ಪೆ ದಯಗಂದ್ ಪನ್ನಗ ಇನಿ ಫ್ರೆಂಡ್ಶಿಪ್ ಡೇ ಐತಿ ಕೆಲದಕ್ಲು ಫ್ರೆಂಡ್ಶಿಪ್ ಡೇ ದಾನಿ ಮಾತ್ರ ಆಕಲ ನೀ ಫೋಟೋ ಹಾರ್ದು ಉಂದ್ ಮನ್ಪುರು ಅಂಚದಾಲತ್ ಯಾನ್ ಪಂಡ ಪ್ರತಿ ದಿನ ಪ್ರತಿ ಕ್ಷಣಲ ಎನ್ನ ಒಂಜಿ ರಡ್ಡು ಫ್ರೆಂಡ್ಸ್ ನಕುಲು ಉಂಡತೆ ಅಕುಲು ಬಿಸಿ ಶೆಡ್ಯೂಲ್ ಲೈಫ್ ಆಕಲ ಪಾಪ ಆಂಡಲ ಎಂಕುಲು ಪಿದೆ ತಿರ್ಗುನ ಪತ್ತುನ ಪೂರ ಅವು ಪೂರ ದಾಲ ಎಂಕ್ಲ ವಿಡಿಯೋ ಫೋಟೋ ಓಲ ಬರ್ಪುಜಿ ದಯಗಂದ್ ಪನ್ನಗ ಎನ್ನ ಒಂಜಿ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ ಪನ್ನಗ ಮಮತಾ ಶೆಟ್ಟಿ ಅವ್ರ ಅಭಿಮತ ಟಿವಿ ಇಡ್ಲ ಸಂಸ್ಥಾಪಕಿ ಆದುಲ್ಲೇರು ಅಂಚೆನೆ ಅರ್ನ ಒಂಜಿ ಹೋಟೆಲ್ ಸಾಮ್ರಾಟ್ ಇನ್ನೆಲ್ಲ ಉಂಡು ಓಕೆ ಸೊ ಐರ್ದಕ ಎನ್ನ ಒಂಜಿ ಕಾಲೇಜ್ ದ ಫ್ರೆಂಡ್ ಆಲ್ ವನಿತಾ ಪಂಡದು ಆಲ್ ಮುಲ್ಪಾತುಪ್ಪುನು ಇಸ್ರಾಯಲ್ ವರ್ಕ್ ಮಂತೊಂದುಲ್ಲಲ್ ಸೊ ಅಲ್ಲನ ಒಂದು ವಿಷಯ ಪಂಡ ಓಡಾಂಡ ಆಲ್ ಎನ್ನ ಕಾಲೇಜ್ ಬಕ್ಕ ಏತೋ ವರ್ಷದ ಬಕ್ಕೊಂಡತಿ ಎನ್ನ ಯೂಟ್ಯೂಬ್ ಚಾನಲ್ ಯಾನ್ ಪ್ರತಿ ಒಂಜಿ ಗುರುವಾರದ ಎನ್ನ ಒಂಜಿ ಕಾಂಟ್ಯಾಕ್ಟ್ ನಂಬರ್ ಪಾಡುವೆನ ಆ ನಂಬರ್ ತೂದು ಐರ್ದಕ್ಕ ಏತೋ ವರ್ಷದ ಬಕ್ಕ ಎಂಕ್ ತಿಕ್ಕಿನಾಲ್ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ದುಮ್ಮ ಎಂಚಿತ್ತಲ್ಲ ಸೇಮ್ ಅವೇ ಟೈಪ್ ಇತ್ತೆಲ್ಲ ಐರ್ದಕ್ಕ ಯಾನು ಫ್ರೆಂಡ್ಶಿಪ್ ಬಗ್ಗೆ ಪನೋಡಾಡ ಯಾನು ಒಂಜಿ ಟೈಮ್ ಉಂಡತೆ ಫ್ರೆಂಡ್ಸ್ ಪಂಡ ಯಾನ್ ಕೋಡಿಂದಿತ್ತೆ ದಯಗಂದು ಪನ್ನಗ ಎನಮೇ ಲೂಟುದು ತಿಂತಿನಕ್ಲು ಏತೋ ಜನ ಉಲ್ಲೇರು ಎಂಗ್ ಐರ್ದಕ್ಕ ಫ್ರೆಂಡ್ಸ್ ಪನ್ನನೆ ಕಕ್ಕೆರ ಬರಂದಿತ್ತು ದಯಗಂದು ಪನ್ನಗ ಎನಮೇ ಕಾಸದು ಅಡ್ವಾಂಟೇಜ್ ದೆತ್ತದು ಎನಮೇ ಪಿರಾಡು ದೂರ ದಿನಕ್ಲು ಏತೋ ಜನ ಉಲ್ಲೇರು ಸೊ ಎಂಕ ಆ ಒಂಜಿ ಫ್ರೆಂಡ್ಸ್ ಪನ್ನಗ ಎಂಕ್ ಕಕ್ಕೆರ ಬರಂದಿತ್ತು ದಯಗಂದು ಪನ್ನಗ ಎಂಕ್ ಟ್ರಸ್ಟ್ ಇಜ್ಜಾನು ದಯ ಪಂಡ ಯಾನು ಫ್ರೆಂಡ್ಸ್ ಗೋಸ್ಕರ ಎನ್ನ ಒಂಜಿ ಗೋಲ್ಡ್ ನಡೋದಿದ್ದು ಫ್ರೆಂಡ್ಸ್ ನಕ್ಲೆ ತಿನ್ಪಾ ದಿನಲ್ಲ ಉಂಡು ಏತೋ ಘಟನೆ ಐರ್ದಕ್ಕ ಬಕ್ಕ ನನ್ನ ಫ್ರೆಂಡ್ಸ್ ಗೋಡನ್ನೇ ಕೊಡ್ಸಿ ಪಣದು ಮನಿ ಪಂದ್ ಏತೋ ವರ್ಷ ಫುಲ್ಲು ದಾಯಿ ಬಕ್ಕ ಪುರ ಇಲ್ಲ ಅವುದು ಪುರದೆತ್ತೆ ಗೊತ್ತಾಂಡೆ ಸೊ ಫ್ರೆಂಡ್ಸ್ ಇಡ್ಲಂಚಿನ ಕೆಲದಕ್ಲು ನಿಕ್ಲೆನ್ ಎಡ್ಡೆ ನಂತರ ಇರ್ಪಿರು ಕೆಲದಕ್ಲು ನಿಕ್ಲೆನ್ ನೂಟರ ನಿಕ್ಲೆನ್ ಬರ್ಬಾದ್ ನಂತರ ಬರ್ಪಿರು ಓಕೆ ರಡ್ಡು ಕ್ಯಾಟಗರಿದ ಫ್ರೆಂಡ್ಸ್ ನಕ್ಲು ಉಪ್ಪಿರು ಐರ್ದಕ್ಕ ಫ್ರೆಂಡ್ಸ್ ನಕ್ಲ ಮ್ಯಾಟರೇ ಕೊಡ್ಸಿ ಪಣದು ಮನಿ ಪಂದೆ ಕುಲ್ನಗ ಏತೋ ವರ್ಷ ಬಕ್ಕ ಎನ್ನ ಒಂಜಿ ಆ ಒಂಜಿ ಕಾಲೇಜ್ ಮೇಟ್ ಎಂಕ್ ತಿಕ್ವಲ್ ಐರ್ದಕ್ಕ ಎಂಕಲ ಪಿರ ಎಂಕಲ ಬಾಂಡಿಂಗ್ ಒಂದು ಅಪ್ಪುಂಡು ದುಂಬು ಎಂಚೆತ್ತೆ ಎಂಕುಲು ಮ್ಯಾರೇಜ್ ದುಂಬು ಅವೇ ಟೈಪ್ ದ ಬಾಂಡಿಂಗ್ ಉಪ್ಪುಂಡು ಟಚ್ ಉಡ್
ಅಂಚೆನೆ ಐದಕ್ಕ ಎನ್ನ ಒಂಜಿ ಯೂಟ್ಯೂಬ್ ಎನ್ನೊಂಜಿ ವಿಡಿಯೋಸ್ ಪೋನುಪುನು ಐದಕ್ಕ ಒಂಜಿ ಎಂಕೊಂಜಿ ಅಕಲ ಅಭಿಮತ ಟಿವಿ ಒಂಜಿ ಮೆಸೇಜ್ ಬರ್ಪುನು ಇರ್ನೊಂಜಿ ಸಂದರ್ಶನ ದೆಪ್ಪೊಲಿ ಪಣದು ಸೊ ಎಂಕಲ ಒಂಜಿ ಖುಷಿ ಆತೆ ಯೂಟ್ಯೂಬ್ ಬರ್ಪುನ ಮೂಜೋಶ ಆನಗ ಜರ್ನಿ ಆನಗ ಎಂಕೊಂಜಿ ಸಂದರ್ಶನ ಬರ್ಪುನು ಐಕ ಆ ಒಂದು ಪಂಪೆ ಐದಕ್ಕ ಐತನೇ ಒಂಜಿ ಸಂಸ್ಥಾಪಕೆಯನ ಮಮತಾ ಶೆಟ್ಟಿಲ ಎಂಕೊಂಜಿ ಮೆಸೇಜ್ ಪಾಡ್ವೆರು ಮೆಸೇಜ್ ಪಾಡ್ದೇರಿಗೆ ಸಂದರ್ಶನ ಬರಲಿ ಅಂತ ಕೇಳಿದ್ರು ಐದಕ್ಕ ಓಕೆ ಏನು ಪಂಡದು ಅನ್ನ ಅಲ್ಪ ಬರ್ಪೆನ ಸಂದರ್ಶನ ಎಲ್ಲ ಕೊರ್ಪೆ ಐದ ಕಲ್ಪಾಡ್ದೆ ಎನ್ನಲ್ಲ ಮಮತಾ ಶೆಟ್ಟಿನಲ್ಲ ಒಂಜಿ ಫ್ರೆಂಡ್ಶಿಪ್ ಸ್ಟಾರ್ಟ್ ಆಪುಂಡು ಐದಕ್ಕೆ ಇಂಚೆನೆ ಫ್ರೆಂಡ್ಶಿಪ್ ಸ್ಟಾರ್ಟ್ ಆದ ಅರ್ನಾಲ ಒಂಜಿ ಸ್ಟ್ರೇಟ್ ಫಾರ್ವರ್ಡ್ ಪಾತಿರ್ನು ದಾಲ ಅಳುಕುಳುಕಿಜಿ ಸೇಮ್ ಅವೇ ಟೈಪ್ ಎನ್ನಲ್ಲ ಕ್ಯಾರೆಕ್ಟರ್ ಐದಕ್ಕ ಬಕ್ಕ ಬಕ್ಕ ಎಂಕುಲು ಉಂಡತೆ ಫ್ರೆಂಡ್ಶಿಪ್ ಬಾಂಡಿಂಗ್ ಉಂಡತೆ ಅವೊಂಥರ ಸ್ಟ್ರಾಂಗ್ ಅವಂದು ಪೋಂಡು ಎಂಕುಲು ನಿಕುಲು ತೂಲಿ ಪರ ಎಂಕುಲು ಜಾಸ್ತಿ ಪಿದೆ ತಿರ್ಗುನ ಪತ್ತನ ಪುರ ದಾಲಜಿ ಒಂಜಿ 2 ಸಲ ಎಂಕುಲು ಔಟ್ ಸೈಡ್ ತಿಕ್ಕದ ಒಂಜಿ ಶಾಪಿಂಗ್ ಪೋನಗ ಐದ ಕರ್ನ ಎಲ್ಲಾರ ದಾದ ಫಂಕ್ಷನ್ ಇತ್ತನಲ್ಲ ಪಾಪ ಎಲ್ಲ ನಂಗೆ ಇನ್ವೈಟ್ ಮಾಡ್ಪೇರು ಯಾ ನನ್ನ ಫ್ಯಾಮಿಲಿ ದಕ್ಕ ಫಂಕ್ಷನ್ ಕೂಡ போதுப்ப அந்த ஆத்து யானு அர்னெல்லடு ದಾಲ ಫಂಕ್ಷನ್ ಪುರಾಣ ಖಂಡಿತವಾಗ್ಲೂ ಏತು ದೂರ ಅನ್ಕೋಪೆ ಓಕೆ ಸೊ ಫ್ರೆಂಡ್ಶಿಪ್ ಈತಿ ಯಾನು ವ್ಯಾಲ್ಯೂ ಕೊಪ್ಪೆ ದಾಗಂದು ಪನಗ ಎನ್ನ ಲೈಫ್ ಆತಿ ನಂಚಿನ ಒಂತೆ ಶೇರ್ ಅನ್ನಿಕ್ಲಿಗೆ ಮನ್ಪೆ ಫ್ರೆಂಡ್ಸ್ ನಕ್ಲಿ ಯಾನು ಈ ಒಂದು 2 ಜನಕ್ಕೆ ಯಾನ್ ದಾಗ ಇಂಪಾರ್ಟೆನ್ಸ್ ಕೊರ್ಪೆ ಪಣದು ದಾಗಂದು ಪನಗ ಕೆಲದ ಫ್ರೆಂಡ್ಸ್ ನಕ್ಲು ನಿಕ್ಲೇನು ಉಡಾರ ನಿಕ್ಲೇನು ಬರ್ಬಾದ್ ಮನ್ಪೆರ ಬನ್ನಗ ಈ ಒಂದು ಫ್ರೆಂಡ್ಸ್ ನಕ್ಲು ಸ್ಪೆಷಲ್ ಆದುಪ್ಪೇರು ದಾಗಂದು ಪನಗ ಎನ್ನ LIC ದೇಟ್ ಯಾನು ದುಂಬುಪುರ ಇಯರ್ಲಿ NOP ಇಂದು ಪನ್ಪೆ ನಂಬರ್ ಆಫ್ ಪಾಲಿಸೀಸ್ ಈತ 100 ಸೆಂಚುರಿ ಪುರ ಹಾಕದೇನು ಅಂಚೆ ಎಡ್ಡೆ ಬಿಸ್ನೆಸ್ ಕೊರೊಂದಿತ್ತೆ ಬಕ್ಕ ಬಕ್ಕ ಎಂತೆ ಕಮ್ಮಿ ಮಂತೊಂದು ಬತ್ತೆ ಅನ್ನು ಇತ್ತೆ ಕೊರ್ಪೆನು ಲಿಮಿಟೆಡ್ ಕೊಪ್ಪಿನಿ ಜಾಸ್ತಿ ದುಮ್ಮುದಲಕ ಕೈಕಾರ ಹಾಕುಜಾನು ಓಕೆ ಸೊ ಐದಕ್ಕನು ಲೆಕ್ಕದ ಕೊಪ್ಪಿನಿ ಇಯರ್ಲಿ ಅನ್ನೋದು ಈತ ಮಣ್ಣದು ಕೊರ್ಪೆನು ಪ್ರತಿ ತಿಂಗಳು ಕೊನ್ನದು ಬಿಸ್ನೆಸ್ ಕೊರ್ಪುಜಾನು ದೇಗ ಮಣ್ಣ ಇಂಕ ಆತು ಪೊಸೊತ್ತಲೆಜ್ಜಿ ಆಂಡ ಅನ್ನು 14 ವರ್ಷ ಮಂತೊಂದು ಬರೋದಿಲ್ಲ ಆಂಡ ಇಂಕ್ಲಿಗೆ ಈತು 2 ಲ್ಯಾಕ್ದ ಒಂದು ವೇಳೆ 16 ಪಾಲಿಸೀಸ್ ಆಯ್ಜಿನ ಕಂಪ್ಲೀಟ್ ಆಯ್ಜಿನ 2 ಲ್ಯಾಕ್ದ ಪ್ರೀಮಿಯಂ ದ ಬಿಸ್ನೆಸ್ ಕೊರ್ರೆ ಅಂದುಕೊಂಡು ಸೊ ಯಾನು ಪ್ರತಿ ವರ್ಷ ಎನ್ನ ಇಯರ್ ಎಂಡ್ ಆಪಿನ ಇಂಕ್ಲ LIC ದಕ್ನ ಇಯರ್ ಎಂಡ್ ಎನ್ನ ಏಜೆನ್ಸಿ ಇರದೊಂಡತೆ ಟಾರ್ಗೆಟ್ ಆಪಿನ ಅಕ್ಟೋಬರ್ ಸೊ ಯಾನು ಪ್ರತಿ ವರ್ಷ ಉಂಡತೆ ಯಾನ ಆ ಒಂದು ಇಯರ್ ಎಂಡ್ ಅನ್ನಗ ಎಂಕೊಂಜಿ ಆ 2 ಲ್ಯಾಕ್ದ ಪ್ರೀಮಿಯಂ ಕೊರ್ರೆ ಪುಣತೆ ಅಪ್ಪ ಯಾನು ಪ್ರತಿ ಎನ್ನ ಕ್ಲೋಸ್ ಫ್ರೆಂಡ್ಸ್ ಅನ್ನ ಕ್ಲೋಸ್ ಮಾಡ್ಪೆ ಬೊಕ್ಕ ಇಂಚಬಹುದು ಕೆಲದ LIC ಏಜೆಂಟ್ ನಕ್ಲು ತರಿತಿ ನೋಡುತ್ತೇರೆ ಕೊರ್ಲೆ ಅಂದ್ LIC ಏಜೆಂಟ್ಸ್ ನಕ್ಲು ಪಂಡ್ ನೋಡದು ಕೆಲದಕ್ಲಿಗೆ ಐತ ಸೆಕ್ಯೂರ್ಡ್ ಇತ್ತುದುಂಡತೆ ಐಟ್ ಬೆನಿಫಿಟ್ ದಾದ ಕೆಲದಕ್ಲು ಎಂಕ್ಲು ಎತ್ತು ಕೊಡ್ತೀನಿ ಉಂಡು ಎಲ್ಲ ದುಂಬು ಮೆಚ್ಯೂರಿಟಿ ಆಯ್ನಕ್ಲು ಎತ್ತದು ಕೊಡ್ತೀನಿ ಉಂಡು ಓಕೆ ಸೊ ಏನು ಅಂಚಿನ ಉಪ್ಪುನಗ ಎಂಕು ಟಾರ್ಗೆಟ್ ಉಪ್ಪುನಗ ಎನ್ನ ಫ್ರೆಂಡ್ ಮೊಂಡ ವನಿತಡ ಪನ್ಪೇನಂದ ಮಾರ ಇದು ಎಂಕೊಂಜಿ ಇಂಚ ಟಾರ್ಗೆಟ್ ಉಂಡು ಎಂಕೊಂಜಿ ಎನ್ನೊಂಜಿ ಎಂಕ್ ಒಂದು ಕೊರ್ಪನ ಪಾಲಿಸಿ ಕೊರ್ಪನ ಪಣದು ಆತನಗ ಆಲು ಪಾಪ ಪನ್ಪಲು ಯಾನ ನಿನ್ನಲಕನೆ ದೀಪ ಎತೋ ಜನಕ್ಕೆ ಫ್ರೆಂಡ್ಸ್ ನಕ್ಲೆ ಕೊರ್ತೆ ಪತ್ತೆ ಪೂರಮಂತೆ ಆಂಡ ಇಂಚಿನೊಂಜಿ ಸೇವಿಂಗ್ಸ್ ಇಂಚಿನೊಂಜಿ ಉಳಿತಾಯದ ಕೇರಳ ಪಂತಜೇರು ಖಂಡಿತವಾಗ್ಲ ಯಾನು ಸೇರ್ವೆನ್ನು ಪನ್ಪಲ್ಲ ಅಲ್ಲಿಗೆ ಒಂಜಿ ಪೆನ್ಷನ್ ಪ್ಲಾನ್ ಒಂಜಿ ಪಾಲಿಸಿ ಕೊಪ್ಪೆಯನ್ನು ಆನ ಒಂಜಿ ಮಸ್ತ್ ಖುಷಿಟ ಕೊಪ್ಪಲ್ ತುಲೆ ನಮ್ಮ ಕೊರ್ನಗಲ ಅಕ್ಲು ಶಾಪದಿದ್ದು ಅತ್ತನಾಡ ಒಂದು ಬೇಜಾರಡು ಗರ್ವಡು ಕೊರ್ರಬಲ್ಲಿ ಅಕುಲ್ಲ ಕೈಯೇರ್ದು ಕೊರ್ನಗ ಎಡ್ಡ ರೀತಿ ಕೊರೋಡು ಅಪ್ಪಗ ಎಂಕ್ಲೆರ್ಲನಿ ಆತ್ಮ ತೃಪ್ತಿ ಆಪುನು ಓಕೆ ಸೊ ಆಲ್ ಮಸ್ತ್ ಖುಷಿಟ್ ಕೊರ್ದುಪ್ಪಲ್ ಆಲು ಊರುಗ್ ಬನ್ನಗ ಎಂಕು ಕೊರ್ಪಲ್ ಆಲು ಸೊ ಆ ಒಂಜಿ ಪಾಲಿಸಿ ಒಂಜಿ ಆ ಊರುಡು ಪೂಜಲ್ಲ ಆಲು ಅಲ್ಪೊಪ್ಪಲು ಊರುಗ್ ಬತ್ತದಪ್ಪನ ಎಂಕ್ಲು 2 ಜನ ಮೀಟ್ ಆಪ ಮೆಲ್ಲಗ ಬಾಪ ಎಂಕ್ಲು ತಿರ್ಗೋ ಪತ್ತುಪುರ ಐಡ್ಲ ಅಲ್ಪೊಪ್ಪು ನಗನೆ ಅಲ್ನ ಮಗಲನ್ ಕಡಪುರಲ್ಲ ಅಲ್ನ ಮಗಲ್ನ ಸೈನ್ ಪುರ ಪಾಡ್ಪಾದ ಆ ಒಂಜಿ ಪಾಲಿಸಿ ಒಂಜಿ ಕಂಪ್ಲೀಟ್ ಆಪುನು ಐಡ್ದಕ್ಕ ಅವು 2 ಲ್ಯಾಕ್ದ ಪ್ರೀಮಿಯಂ ಓಕೆ 2 ಲ್ಯಾಕ್ದ ಸಮ್ಮಿಶುಡತ್ ಪ್ರೀಮಿಯಂ ಕಾಸು ಓಕೆ ಸೊ ಅವು ಎಂಕ್ ಮಸ್ತ್ ಖುಷಿ ಅಣ್ಣ ಕೇಳಿ ಪೆಟ್ಟಿಗೆ ಟಕ್ ಅಂದ್ ಎದುರ್ಪಿರ ತೂ ಅಂದ್ರೆ ಟಕ್ಕ ಕೊರಿಯಲ್ ಬಾಕಿ ದಕ್ಲು ನಾನು ಕೊರ್ಪೆ ದೀಪ ನೆಕ್ಸ್ಟ್ ವೀಕ್ ತೂಕ ದೀಪ ಅಂಚಪುರ ಬಂದ್ಪೇರು ತೂಕ ಬತ್ತಗ ಇಂಚಪುರ ಬಂದ್ಪೇರ ಒಯ್ಪೇರು ಆನ ಮೋಲ್ ಕೇಳಿ ಬಿಟ್ಟಿಗೆ ಒಂದು ಫ್ರೆಂಡ್ಶಿಪ್ ವ್ಯಾಲ್ಯೂ ಕೊಡ್ದು ಕೊರಿಯಲ್ಲತೆ ಐಕ್ ಖುಷಿ ಅಣ್ಣಂಕ್ ಬೊಕ ನಾಟ್ ಓನ್ಲಿ ಪಾಲಿಸಿ ಎನ್ನ ಬೇತೆ ವಿಷಯಗಳ ಪಾಪ ಸ್ಪಂದನೆ ಕೊಪ್ಪಲ್ ಬೇತೆ ವಿಷಯ ಪುರ ಏನೊಂದು ಪಲ್ ನಮ್ಮ ಕಾಕು ಕೊರ್ಪಿನ ಬಿಡ್ಚಿ ಅಟ್ಲೀಸ್ಟ್ ಒಂಜಿ ನಮ್ಮ ಸ್ಟೇಟಸ್ ಅವ್ಡ ಎಂಚಿನಲ್ಲ ಒಂಜಿ ಉಂದೆಟ್ಟ ಅವ್ಡ ದಾದಾಂಡ ದೀಪ ಪಂಪು ನಕ್ಲು ಕೇನ್ ನಕ್ಲು ಬೋರ್ಡ್ಗೆ ಗೊತ್ತಾಂಡೆ ನಮಕ್ ಕೊರ್ಪಿನ ಸೆಕೆಂಡ್ ನಮಕ್ ಕಾಸು ಅವನು ನಮ್ಮ ಬೆಂತಿನಲ್ ಗೊತ್ತಾಂಡೆ ಆಂಡ ಒಂಜಿ ಎಂಚ ಉಲ್ಲ ದೀಪ ದಾದಾಂಡ ದೀಪ ಅಂದ ಕೇನ್ ಇರತ್ತೆ ಐಕ್ ಟ್ರೂ ಫ್ರೆಂಡ್ಶಿಪ್ ಅಂತ ಬಂದ್ಪಿನಿ ಸೊ ಅವ್ಳು ಪ್ರತಿ ಸಲ ಎಂಕ್ ಅಪರೂಪ ಯಾನು ಚಾಟಿಂಗ್ ಪುರ ಮನ್ಪುನು ಪಾಪ ಡೈಲಿ ಒಂದು ಗುಡ್ ಮಾರ್ನಿಂಗ್ ಒಂದು ಪೋಪುನ ಅಲ್ಲಿಗೆ ಅಲ್ಲ ಡೈಲಿ ಬರ್ಪುನು ಅಂಚ ಐದಕ್ಕೆ ಅವೊಂದು ಖುಷಿ ಅಂಡ ಆಲು ಪ್ರತಿ ಒಂದು ವಿಷಯಗಳ ಎಂಕ್ ಹೆಲ್ಪ್ ನಮ್ತೊಂದು ಪೋಲ್ ಗೊತ್ತಾಂಡೆ ಆ ಕಾಸದ ಮ್ಯಾಟರ್ ಉಂದತ್ತು ಬೇತೆ ಪುರ ವಿಷಯ ಎಂಕ್ ನಮ್ತೊಂದು ಪೋಲ್ ಅವೇ ಟೈಪ್ ಮಮತಲ ಅಂಚೇನೆ ಮಮತನ ಬಗ್ಗೆ ಪನ್ನೋಡ ಯಾನ್ ಬಾರಿ ಒಂಜಿ ಹೆಮ್ಮೆ ಪಡುವೆ ಮಮತ ಎನ್ನ ಫ್ರೆಂಡ್ ಅನ್ನು ಪನ್ನಿಯರೆ ದೇಗನ್ನು ಪನ್ನಕ್ ಒಂದು ವಿಷಯ ಹಾಕೊಂಡು ಆ ವಿಷಯ ಅನ್ನಗುಣತೆ ಎಂಕ್ ಆ ಟೈಮ್ ಎಂಕ್ ಬೋರ್ಡ್ ನಾನು ಪೂರ ಪನ್ಪುಜ ದೇಗನ್ನು ಪನ್ನಗ ಅವ್ನ ಇಡೀ ಫ್ಯಾಮಿಲಿ ತಕೊಳು ಎನ್ನ ಬೀಡುದು ಪೇರು ಅಂಚದು ಸೊ ಆ ಒಂದು ರಿಯಲ್ ಎಸ್ಟೇಟ್ ಎನ್ನ ಬಿಸ್ನೆಸ್ ಅತ್ತೆ ಸೊ ರಿಯಲ್ ಎಸ್ಟೇಟ್ ಬಿಸ್ನೆಸ್ ಒಂಚೂರು ಒಂಜಿ ಪೊಂಜು ಗೊಬ್ಬ ಅನುಪುಣು ಒಂಜಿ ವಿಷಯ ಗೊಬ್ಬ ಅನುಪುಣ ಆ ಪೊಂಜೆಲ್ಲ ತೂಪುನ ಆ ಪೊಂಜಿ ತುಳುವ ಚೂರು ಅರ್ಥ ಆಗಿನಿ
ಆಪೊಂದು ಗೊಬ್ಬ ಅನ್ಕೊಂಡು ಸೊ ಯಾನ್ ಮಸ್ತ್ ಬಂದ ಮಸ್ತ್ ಅಪ್ಸೆಟ್ ಉಡುಪು ಏರೆಗ್ಲ ಪನಿಯರ ಒಂದೆ ಅತ್ತ ನಿಂಗರ ಒಂದೆ ಇಂಚ ಆ ಒಂಜಿ ತಳಮನಟು ಗೊಂದಲ ಡುಪ್ಪೆ ಸೊ ಮೇರ್ ನಂಚಿನೆ ಪಾಪ ಮಮತಲ ಒಂಜಿ ದಿನ ಅರ್ನ ಕಾಲ್ ಬಪ್ಪು ಯಾನ್ ಒಂಜಿ ವಾಟ್ಸಪ್ ಚಾಟಿಂಗ್ ಮೆಸೇಜ್ ಮಂತೊಂದು ಇಂಚ ಇಂಚಂದು ಅತನರಿಗೆ ಗೊತ್ತಂತುಲೆ ಒಂಜಿ ಫ್ರೆಂಡ್ಶಿಪ್ ಪನ್ನಿ ಐಕೆ ಪಂಪಿನಿ ಟ್ರೂ ಫ್ರೆಂಡ್ಶಿಪ್ ಅರೆಗೂ ಗೊತ್ತಾಪುನ ಎನ್ನ ರೈಟಿಂಗ್ ಟಕ್ ಅನ್ನು ಕಾಲ್ ಮಂಪಿರು ಕಾಲ್ ಮಂಪುನಗ ಎನ್ನ ಸ್ವರ ಅವು ನಮಕೊಂಜಿ ಜೋರು ಗುಳಿಪರ ಒಂಜಿ ಗದ್ಗತಿತ ಪನ್ಪೆರತಿ ಅಂಚೆನ್ನ ಬೆಂಡ ಮಕ್ಕೊಂದುಪ್ಪುನು ಯಾನು ಪನ್ನೀರ ಪೋಪು ಜನ ಆಂಡಲ್ ದಾದಾಣ ದಾದಾಣ ಕೇನಗ ಇಂಚ ಇಂಚ ಪನ್ಪೆನು ಆತನಗ ಆರು ಪನ್ಪಿರಿ ವಿಷಯ ಐಕುಪ್ರ ಟೆನ್ಷನ್ ಮನ್ಪುನು ಬಲ್ಲೆ ಬಂಡದು ಒಂಜಿ ವಿಷಯ ಕೊಂಜಿ ಮಸ್ತ್ ಪಂಡ ಇತ್ತದ ಕಾಲೋಡು ಮಸ್ತ್ ರೇರ್ ಅಂಚಿನೊಂಜಿ ಟ್ರೂ ಫ್ರೆಂಡ್ಶಿಪ್ ತಿಕ್ಕರೆ ಸೊ ನೆಕ್ಸ್ಟ್ ಡೇನೆ ಯಾನ ಉಂದ್ ಮನ್ಪೆನು ಪೂರ ಆಂಡ್ ಕಂಪ್ಲೀಟ್ ಆಪುಂಡು ಸೊ ಆ ಒಂದು ವಿಷಯ ಗುಣತೆ ನಿಜವಾಗ್ಲ ರಿಯಲಿ ಅನ್ನ ಹ್ಯಾಟ್ಸಪ್ ಮನ್ಪೆ ಎನ್ನ ಒಂಜಿ ಫ್ರೆಂಡ್ ಬಾರಿ ಹೆಮ್ಮೆಡ್ ಪನ್ನುವ ಎನ್ನ ಒಂಜಿ ಫ್ರೆಂಡ್ ಮಮತಾ ಶೆಟ್ಟಿ ಪಂಡದು ಎಂಕೊಂಜಿ ಇನ್ ಟೈಮ್ ಎಂಕ್ ಆರು ಒಂಜಿ ಹೆಲ್ಪ್ ಮನ್ಪೇರು ಆ ಹೆಲ್ಪ್ ನಾನು ಖಂಡಿತವಾದಲ ಮದಪಾಯ ಓಕೆ ಅಂಚ ಸೊ ಅವಿಗ್ಲಂಚೆನೆ ತೂಯರ ಏನಲಕರ ರಫ್ ಅಂಡ್ ಟಫ್ ಆಂಡ ಅರ್ನಂಜಿ ಮನಸ್ಸು ಎಡ್ಡೆಂಡು ಮೋನೆ ಏತು ಪೊರ್ಲುಂಡು ತುಲಿ ಅವೇ ಟೈಪ್ ಮಮತ ಶೇಖನ ಹೃದಯ ಆತೇ ಒಂಜಿ ಎಡ್ಡೆ ಉಂಡು ಪ್ರತಿ ಒಂಜಿ ವಿಷಯ ಯಾನು ಮಮತಾಡ ಶೇರ್ ಮನ್ಪೇನು ಮಮತಲಂಜಿ ಉಗುಲು ತಿಕ್ಕುಲು ಕಮ್ಮಿ ಆಂಡಲ್ಲ ದುಂಗು ಪೂರ ತಿಕ್ಕೊಂಡಿತ್ತು ಇತ್ತೆ ಆರ್ನ ಪಾಪ ಅರ್ನ ಲೈಫ್ ಬಿಸಿ ಆತಿರು ನನ್ನಲಾತ್ ಬಿಸಿ ಆವಡು ನನ್ನಲಾತ್ ಪುದರು ಬರಡರೆಗ್ ಸೊ ಮಸ್ತ್ ಒಂಜಿ ಎಡ್ಡೆ ನಿರೂಪಣೆಲ್ಲ ಕೊರೊಂದುಲ್ಲೇರ ಆರ್ ಪಾತೆನ ಸ್ಟೈಲ್ ಆವಡು ಪತ್ತ ಪ್ರತಿ ಒಂದಿಲ A to Z ಎಂಗ ಮಮತನ ಇಷ್ಟ ಮೋನೆ ಮಾತ್ರ ಕೆಲದ ಕಾಲು ಮೋನೆ ಮಾತ್ರ ಪೊರ್ಲುಪ್ಪುನು ಹೃದಯ ಎಡ್ಡೆ ಪುಜಿ ಆಣ ದೇವರನ್ನ ಗಾಡ್ ಗಿಫ್ಟ್ ಒಂದು ಪನಡು ಮಮತನ ಮೋನೆಲ ಪೊರ್ಲು ನಂಚಲ ಹೃದಯ ಡೈಮಂಡ್ ಒಂದು ಪನ್ಪೇನು ಓಕೆ ಸೊ ಈ ಒಂದು ರಡ್ಡು ಫ್ರೆಂಡ್ಸ್ ನ ಕೂಡ ತೆನ್ನ ಲೈಫ್ ಏತೋ ವರ್ಷದ ಬಕ್ಕ ಇಂಕ ದಿಕ್ಕ ದಿನ ಎಂಗ್ ಮಸ್ತ್ ಒಂಜಿ ಪುಣ್ಯ ಅನುಮನ್ಪೇನು ಟಚ್ ಉಡ್ ಒನ್ಸ್ ಅಗೇನ್ ಸೊ ಏರ್ನಲ್ಲ ಕಣ್ಣ ದೃಷ್ಟಿ ಎಂಗ್ಲ ಫ್ರೆಂಡ್ಶಿಪ್ ಬೂರ ಅಂದ ಸೊ ನಮ್ಮ ಲೈಫ್ ಲಂಚಿನಿ ಏರಾಳ ಒಂಜಿ ಟ್ರೂ ಫ್ರೆಂಡ್ಸ್ ಒಂದು ಪನ್ನೆಬೇಕ ಕಾಲಿ ನಿಕ್ಲ ಉಪ್ಪುನಗ ಓಂಗೊಂದು ಬರ್ಪು ನಕ್ಲು ಫ್ರೆಂಡ್ಸ್ ಒಂದು ಪಂಪಿಜೇರು ನಮ್ಮ ಒಟ್ಟೊಟ್ಟಿಗೆ ನಮ್ಮ ಕಷ್ಟದ ಸ್ಪಂದನೆ ಏರಾಪೇರು ಅಕ್ಕಲೇ ನಿಜವಾದ ಫ್ರೆಂಡ್ಸ್ ಸೊ ಈ ಒಂಜಿ ರಡ್ಡು ಒಂಜಿ ಎನ್ನ ಒಂಜಿ ಅತ್ಯಮೂಲ್ಯವಾದ ಒಂಜಿ ದೇವರ ಕೊರ್ನ ಗಿಫ್ಟ್ ಯೂನಿವರ್ಸ್ ಕೊರ್ನ ಗಿಫ್ಟ್ ಅನ್ಪನ್ಪೆ ಆ ರಡ್ಡು ಜನ ಎನ್ನ ಒಂಜಿ ಕಣ್ಣು ರೆಪ್ಪೆಲಕನೆ ಅನ್ ತೂವೊಂದುಲ್ಲೆ ಸೊ ನಿಕ್ಲೆಗ್ ಆ ದೇವರು ಆಯುರ ಆರೋಗ್ಯ ಕೊರಡು ನಿಕುಲು ಎನ್ನು ನಂಚಿನ ಪೂರ ಕಾರ್ಯ ಎಲ್ಲ ದೇವರು ಫಲಪ್ರದ ಮಂತ್ ಕೊರಡಂದು ಯಾನ್ನ ಒಂಜಿ ನಟನೆ ಈ ಒಂಜಿ ಇನಿ ಒಂಜಿ ಫ್ರೆಂಡ್ಶಿಪ್ ಡೇ ದಿನ ನಿಕ್ಲಿಗೆ ರಡ್ಡು ಜನಕ್ಲು ಒಂಜಿ ಹೃದಯ ಪೂರ್ವಕವಾದ ವಂದನೆ ಮಂತೊಂದುಲ್ಲೆ ನಿಕ್ಲೆನ ಫ್ರೆಂಡ್ಶಿಪ್ ಪತ್ತಿನ ಯಾನೇ ಒಂಜಿ ರಿಯಲಿ ಧನ್ಯ ಓಕೆ ಸೊ ನಿಕುಲ ಲೈಫ್ ಏರಾನ ಒಂಜಿ ಟ್ರೂ ಫ್ರೆಂಡ್ಶಿಪ್ ಇತ್ತುನಾಂಡ ಎಂಕೊಂಜಿ ಕಮೆಂಟ್ ಬಾಕ್ಸ್ ಪನ್ನೆ ಎಸ್ ಎಂಕ್ಲ ಲೈಫ್ ಇಂಚಿನ ಫ್ರೆಂಡ್ಸ್ ನಕ್ಲುಲ್ಲೆರಂದು ಎನ್ ಜನ್ಸ್ ನಕ್ಲ ಏರ್ನಲ ಫ್ರೆಂಡ್ಶಿಪ್ ಪತ್ತರ ಪೋಪುಜೆ ಓನ್ಲಿ ಲೇಡೀಸ್ ಮಾತ್ರ ರಡ್ ಫ್ರೆಂಡ್ಸ್ ಮಾತ್ರ ವನಿತ ಅಂಡ್ ಮಮತಾ ತಾತ ಅನ್ನುವ ಲಾಸ್ಟ್ ಓಕೆ ಸೊ ಇಡೀಗೆ ಅನ್ನ ಫ್ರೆಂಡ್ಶಿಪ್ ಬಗ್ಗೆ ಪಂಡೇದೆ ಎಸ್ ತುಯ್ಯರತಿ ನೆತ್ತ ಬಗ್ಗೆನ ಬಾರಿ ಶೋಕುಡು ಪಂತೇನು ದಯವಿಟ್ಟು ಪನ್ನಗ ಫ್ರೆಂಡ್ಸ್ ನಕಲು ಉಂಡತೆ ಕೆಲದಕ್ಕಲು ನಮ್ಮ ಉಪ್ಪುನಗ ಬರ್ಪೇರು ಇಜ್ಜನ್ ಉಪ್ಪುನಗ ನಂಬರ್ ಬ್ಲಾಕ್ ಕಾಲ್ ಬ್ಲಾಕ್ ಮೆಸೇಜ್ ಬ್ಲಾಕ್ ಪೂರ ಮದ ಗೊತ್ತಗುಳ್ಳೇರು ಅಂಚಿನವಳು ವಿಶೇಷವಾದ ಈ ಒಂಜಿ ರಡ್ಡ ಎನ್ನ ಫ್ರೆಂಡ್ಸ್ ನಕಲು ಇರ್ತೀನಿ ಸೊ ಯಾನಿ ಧನ್ಯ ಅಂದ ಪನ್ಪೇನು ಒನ್ಸ್ ಅಗೇನ್ ಟಚ್ ಉಡ್ ಓಕೆ ಅಂಚಿನಿತ್ತೆ ಅನ್ನೊಂಜಿ ಎನ್ನೊಂಜಿ ಒಂದು ಉಂಟು ವಾಷಿಂಗ್ ಪೌಡರ್ ಇತ್ತೆ ನುಪ್ಪೊಂಜಿ ಆತನು ಗೊತ್ತಾಂಡೆ ಬಕ್ಕೊಂಜಿ ಇಲ್ಲು ಪೂರ ಕ್ಲೀನಿಂಗ್ ಪೂರ ಅಂಡು ಸಂಡೇದ ಕಾಣಿನ ಲಕ್ಕದ ಕ್ಲೀನಿಂಗ್ ಆತನು ನಾನೊಂಜಿ ಕಜಿಪೊಂಜಿ ರಪ್ಪ ಮಲ್ಕು ಮುಗಿತನಾಡ ಎಲ್ಲ ಇನಿತ ಸಂಡೆದ ಬೇರೆ ಮುಗಿಡು ಸಂಡೆ ಉಡದೆ ದುಂಬು ಪೂರ ಎಂಕಲು ತಿರ್ಗೆರೆ ಬೋಪನೆ ದುಂಬು ಸಂಡೆ ಉಡದೆ ಓಹೋ ಹಾನಿ ಬೆಡ್ಶೀಟ್ ಹರ್ತಾರೆ ನೆಲ ಒರೆಸರೆ ಫ್ಯಾನ್ದ ಕ್ಲೀನಿಂಗ್ ಪೂರ ಜಾಸ್ತಿ ಕೊಲ ಮೇಲೆ ಪೂರ ಸಂಡೆ ಮುಗುಲ್ ಪೂರ ಪೆರದಿಲ್ಲ ಅದು ಇನಿ ಅಂಚ ಇನಿ ಎಂಕಲು ಪೂರ ಕಾಣನೆ ಸುರ್ಮಂತ ಕ್ಲೀನಿಂಗ್ ಅವು ಪೂರ ಕ್ಲೀನಿಂಗ್ ಅಂತ ಐದಕ್ಕೆ ಇತ್ತೇಳಿ ತಿಳಿದು ಬರ್ತೇನೆ ನಾನು ಇರಪ್ಪೋಜಿ ಪಾತ್ರೋನು ಕುಲ್ಲು ಇಲ್ಲ ಕಾಣಿ ಏನೋ ಇರಪ್ಪೋಜಿ ಅಡಿಗೆ ಮನ್ಪೇನು ಪುದೀನ ನಾನಿಲ್ಲ ಒಂಜಿ ಶೋಕು ನಡ್ದಿತ್ತೇವೆ ಚಟ್ಟಿಡು ಶೋಕು ಅದಿತ್ತಲು ಮತ್ತೆ ನೀರು ಜಾಸ್ತಿ ಕುರಿದಿತ್ತಲು ಒಂಜಿ ರಡ್ಡು ಚಟ್ಟಿಡ್ಬಾರ್ದು ನಡೋದು ಅಂಚೆನೆ ಒಂಜಿ ಮಸ್ತ್ ಸಮಯದಿತ್ತೇನೆ ಒಂಜಿ ಮಟನ್ಗೆ ಬಟಾಟೆ ಬಾಡನ್ನು ಅಂಚೆನೆ ಮನ್ಕೊಂಡಿತ್ತೇನೆ ಇನ್ನೊಂಜಿ ಪುಟಾಟೆ ಬಾಡಿಗೆ ಎಡ್ಡೆ ಆಡು ಅಂಚ ನಾನೊಂಜಿ ಪಾತ್ರೆಯನ್ನು ಕೂಡ ಅಸಲ ಒಂದು ರಪ್ಪೊಂಜಿ ಒಂದೇನು ಕಟ್ ಮಂತ್ ಕ್ಲೀನ್ ಮಂತ್ ಪ್ಯಾನ್ ಬಕ್ಕದಿಕ್ಕದ ಮಟನ್ ಪೂರ ಕಟ್ ಮಂತದಾಂಡು ಅಂಚೆನೆ ಬಟಾಟೆ ಟೊಮೆಟೊ ಪೂರ ಕಟ್ ಮಂತೆ ಬಕ್ಕೊಂಜಿ ಅನ್ನ ಕಣ್ಣಣ್ಣೊಂಜಿ ತಾರ ಒಂಜಿ ಪೆರಪೆ ಒಂದೇ ಒಂಜಿ ಆರೊಂಜಿ ಅಟೆಲ್ಗೋನೆ ಮನ್ಪುನ ಒಂಜಿ ಮಲ್ಲ ಸಾಧನೆ ಒಂಜಿ ತಾರಾಯಿ ಪೆರದು ಗೊತ್ತಿರು ಕುತ್ತ ಕುಂತಿರುತ್ತೆ ಅದಕ್ಕೆ ಹೆಂಚಿನ ಮ್ಯೂಸಿಕ್ ಮರಳು ಗೊತ್ತಿದೆ ದೇವರೇ ಅವೇನು ಪಂಡೈತಿ 4 ಮೂಲಂಕ ಸಂಖ್ಯೆ ಉಂಡತಿ ಅಕ್ಲಿಗೆ ಮ್ಯೂಸಿಕ್ ಲವರ್ ಮಕ್ಕಳು ಭಯಂಕರ ಮ್ಯೂಸಿಕ್ ಇಷ್ಟ ಅಂದತ್ತ ಪಲ್ಲೆಗೆ ಕಮೆಂಟ್ ಬಾಕ್ಸ್ ಪಲ್ಲೆಗೆ ಅಂಚ ನನಗೆ ರಪ್ಪೊಂಜಿ ಅಟ್ಲಿ ಮಂತಿದ್ದು ನಾವು ಕಟ್ ಮಂತಿನ ಪೂರ ತೂಪ ಇದೆ ಉದ್ದ ಹೋಗ್ಕೊಂಡು ಲಾಂಗ್ ದೇಪಣ್ಣ ಅವು ಫ್ರೆಂಡ್ಶಿಪ್ದ ಬಗ್ಗೆ ಪಾತೆ ನನಗೆ 10 ನಿಮಿಷ ಹೋಗ್ಕೊಂಡು ಇವಾಗ ಜಾಸ್ತಿ ಲಾಂಗ್ ಕೆಲದಕ್ಲೆ ಬೋರಿಂಗ್ ಹಾಕೊಂಡು ಗೊತ್ತಾಂಡಿ ಅದಕ್ಕೆ ನಾವು ಕಟ್ ಮಂತಿನ ಪೂರ ತೂಪ ಇದೆ ಇಟ್ಟು ನಾನು ಕಟ್ ಮಂತಿನಲ್ಲ ಪೂರ ಕ್ಲಿಪ್ಪಿಂಗ್ ಹಾಕೊಂಡದೆ ಅಂಚ ಇನ್ನು ಎಂಕ್ಲ ಮಕ್ಳುಗಳ ಬಾರಿ ಖುಷಿ ಒಂಚೂರು ಹಾಲ್ ಒಂಚೂರು ಚೇಂಜಸ್ ಮಂತೆ ಸೋಫಾ ಮಂತೆ ಇಂಚ್ ಮಂತೆ
ಅಂತೆ ಅಂಚ ಇತ್ತೆ ಒಂಜಿ ಹಾಲ್ ಅಂತೆ ಮಲ್ಲ ದೋಜುಂಡು ಬಕೊಂಜಿ ಎಂಕೊಂಜಿ ಡ್ಯಾನ್ಸ್ ಮನ್ಪುನಗಲಂತೆ ಕಂಫರ್ಟಬಲ್ ಆದ ಡ್ಯಾನ್ಸ್ ಮನ್ಪೊಲಿ ಹಾಲ್ ಅಂಚ ಯಾನ್ ಬಕ್ಕಲ ಇನಿ ಪೋನ್ ಇತ್ತಿನ ಯಾನ್ ಜಾಸ್ತಿ ದಾದ ಗೊತ್ತುನೆ ಒಂಜಿ ಡ್ಯಾನ್ಸ್ ಉನ್ನತಿ ಬ್ಯಾಕ್ ಗ್ರೌಂಡ್ ಲೊಕೇಶನ್ ಪೂರ ಎಡ್ಡೆ ಬರ್ಕೊಂಡತಿ ಅಂಚೆತ್ತಿನಿ ಆಂಡ ಇನಿ ಬಯ್ಯ ಮಿನಿ ಒನಸಾಯಿ ಬಕ್ಕ ಬಯ್ಯ ನೆಟೆನೆ ಸರೌಂಡಿಂಗ್ ಒಲ್ಪನ್ನೆಲ್ಲ ಪೋಡು ಲೇಪಂಡ ಲೊಕೇಶನ್ ಇಟ್ಟೆತ್ತನ ಡ್ಯಾನ್ಸ್ಗೆ ಖುಷಿ ಆಪುಂಡು ತೂಯೆಲ್ಲ ಒಂಥರ ಖುಷಿ ಆತಿ ಅಂಚ ತೂಡ್ದಾದಂದು ಇತ್ತೆ ಮಧ್ಯಾಹ್ನ ಒಂಜಿ ಅಟಿಲ್ ಮಂತ್ ಒಂದುವೇ ಒಂಜಿ ಮಲ್ಲೊಂಜಿ ಸಾಧನೆ ಅಟಿಲ್ ಕೊನೆಡು ಪೂರ ಪೊಂಜೊಲೆಗ್ಲ ಒಂದುವೇ ಒಂಜಿ ಟೆನ್ಷನ್ ಪಾಪ ಪೊಂಜೊಲೆಗ್ ವ್ಯಾಪಾರ ಉಸಪ್ಪ ಅಂದ ಕುಲ್ಲುಜಿಂದ ಆಪುಂಡು ಅದೇ ಅಂದತ ಮನೆಗೆ ಒಬ್ಬ ಉಸಪ್ಪ ಎಂಕ್ಲೊಂಜಿ ಕೊಲ್ಯ ದೇವರೇ ಸಂಖ್ಯೆ ದೆಪ್ಪೊಡು ಪಂಡದು ಅಂಚ ಆಂಜಲ್ ಪನ ಅನ್ಪೇರು ಪೂರ ಪೊಂಜಲು ಮನ್ಪಿಜೇರ ಈ ಒಂಜಿ ವಿಶೇಷ ಮನ್ಪುನ ಅಂದ ಅಂಚದಲ್ಲ ಪನ್ಪಿಜೇರು ಮೇರು ಅತ್ತ ಕೆಲವು ಆಂಜಲ್ ಪನ್ಪಿನ ಡೈಲಾಗು ನಿಕುಲೊಂಜಿ ವಿಶೇಷ ಮನ್ಪುನ ಅಂತ ಅಂಚ ಪೂರ ಪನ್ಪೇರು ಡೈಲಾಗು ಗೊತ್ತಾಂಡೆ ಅಕ್ಲೆಲ್ಲ ಉಂಟು ಒಂದೇ ಅಟಿಲ್ ಮನ್ಪುಡು ಸಾಕಾಪುನು ಅವು ಪೂರ ದಾಂಡೆಜ್ಜಿ ಕೆಲದ ಆಂಜಲ್ ಕಂಡನೆಲ್ಲ ಹೆಲ್ಪ್ ಮನ್ಪೇರು ಬೊಡೆದಿಗ್ ಒಂದು ಮನ್ಪುನ ಪೂರ ಮೇರೆ ಒಂದು ತಾರೈ ಪೆರಿಪಿನ ಬಕ ಮಾರ್ಕೆಟ್ ಬೋಪು ಜನ ಏನೇರು ಮಾರ್ಕೆಟ್ ಬೋಪುನ ಮಾರ್ಕೆಟ್ ಹೆಂಗಲ್ಲ ಟೂ ವೀಲರ್ ಕೊನ್ನ ಯಾನು ಯಾಪ ಹೋದ್ ಬರ್ಪೇನು ಅಂಚ ಮುಗಾಲು ಪಿದಾಯ್ಡು ವಾತಾವರಣ ಇಲ್ಲದ ಬೇನೆ ಉಂಡದೆ ಮಂತಿನದು ಮುಗಿಲಿಲ್ಲ ಐತರದನಿ ಬಕಲ ಜಾಸ್ತಿ ಗೊತ್ತಾಂಡಿ ಯಾನೈಕೆ ಎಂಕುಲು ತಿರ್ಗೆರೆ ಪೋನಗೊಂಡದೆ ಶನಿವಾರ ಶುಕ್ರವಾರನೇ ಅನ್ನ ಪೂರ ಐತಾರ ಮನ್ಪುನಂಚಿನ ಪೂರ ಕ್ಲೀನಿಂಗ್ ಫ್ಯಾನ್ ದೆಪ್ಪುನ ಪತ್ತುನ ಪೂರ ಉಂಡದೆ ಪೂರ ಶುಕ್ರವಾರ ಶನಿವಾರನೇ ಮನ್ಪೇನು ಲೇಪಣ್ಣ ಐತಾರದನಿ ಇಂಕ್ಲು ಔಟ್ ಸೈಡ್ ಪೋನಿತ್ತತಿ ಮರಿಲ ಪೂರ ಒಂದು ಬಬ್ಲುನು ಜೋಕ್ಲೇನ್ ಪೂರ ಪತ್ತೊಂದು ಪೋಪಿನ ಡೇಂಜರ್ ಐಕೆ ಎಂಕುಲು ಈ ಸಲ ಇಲ್ಲಡೆ ಕುಲ್ಲಿ ಮೇರುಂಡದೆ ನನ್ನ ಕಣ್ಣನಿಗೆ ಪಂಡ ಜಾಸ್ತಿ ಮಾರೆ ಭಾಷೆನೇ ಅರ್ಥ ಅಪ್ಪಿಜಿ ಏತು ಸಲ ಕಾಪಿ ರೈಟ್ ವರ್ಕ್ ಗೊತ್ತು ನಾನು ಕ್ಯಾಮರಾ ಆನ್ ದಿನಕ ಮೇರು ಒಂದು ಇಮೇಟ್ ಮ್ಯೂಸಿಕ್ ವಾಡುನು ಎಂಚಿನ ಲಂಜಿಪ್ಪುಂಡು ಏತು ಸಲ ಕಾಪಿ ರೈಟ್ ವರ್ಕ್ ನಾಟಿಲ್ಕೊಂಡೆ ಇಂಚ ಪಾತ್ರ ಉಪ್ಪೆತಿ ಆರಲ್ಪ ಬಾಂಗದಿದ್ದು ಟಿವಿ ದೀಪಿನಿ ಒಂಜಿ ಚೂರು ಫಿಲ್ಮದ ಅವಳು ಇಂಚಿನ ಅವಳು ಸೀನ್ ಬಂದುಕೊಂಡದೆ ಕಾಪಿ ರೈಟ್ ವರ್ಕ್ ಉಂಟು ಅನ್ನಲ್ಲ ಅರ್ಥ ಆಗ್ಬೇಡಿ ಎಂಕೆ ಪರ ಕುತ್ತ ಕುಲ್ತು ಅಕಲು ಕುತ್ತಕಲು ಒಂದು ನೂತು ಹೋಗಲಿರು ಬೇರೆ ಕೀಸು ಹೋಗಲಿ ರಾಜೋಕಲು ಹಂಚಿದಾರ ಮುಡುಲ್ಲ ಕೆಲದಕ್ಕಲು ಪನ್ಪಿನಿ ಇರೆ ಕೊಂಜೋಕುಲ ಹಾಕೋಡು ಎಡ್ಡೆ ಅಂತ ಪನ್ಪಿನಿ ಇತ್ತೆ ಅಂಚಪುರ ದಾಲೆಜ್ಜಿದೆ ಯಾಕಂದ್ರೆ ಪನ್ನಗ ಒಂದು ಆಂಜೋಕುಲ ಕೊಂಜೋಕುಲ ಕನ್ನೆ ಉಪ್ಪಿರು ಇತ್ತೆದ ಜನರೇಷನ್ ಉನ್ನದೆ ಕೊಂಜೋಕುಲೆ ಭಯಂಕರ ಕತರ್ನ ಕುಲ್ಲಿರು ಅಪ್ಪೆ ಮನಕ್ಲಿಗೆ ಹಾಕುನು ಬಕ ಮರ್ಡರ್ ಕೂಡ ಮನ್ಪುನ ಹೈಯೆಸ್ಟ್ ಕೊಣ್ಣುಲೆತಿ ಕೊನೊಪಿನಿ ಮದ್ಮೆ ಅಪಿನಿ ಇತ್ತದ ಕಾಲುಡುನ್ನದೆ ನನ್ನ ಮದ್ಮೆ ಅಂತ ಆನಲಿಗೆ ಕೂಡಿಗೆ ಹಾಪುನು ದೇಪಣ ಹನಿಮನ್ ಪೋನ ಅಪ್ಪೆಲ್ಲ ಪಿರವಡೆ ಪೋಡಾಪುನು ಓಲ ಎನ್ನ ಮಗನ ಕೆರ್ಪಲ ಮರ್ಮಲ ಅಂಚಾತನ ಕತೆ ಅಂದತ್ತ ಬನ್ನಿಗೆ ಪೂರ ಕಡೆ ಇಟ್ಕೊಂಡದೆ ಕೊಣ್ಣುಲು ಭಯಂಕರ ಕತ್ತರ್ನ ಪಾಕಿನ್ ಮಾರೆ ಕೊಣ್ಣುಲಿಗೆ ಎತ್ತಿನಿ ಪ್ರಿಯಕರನೊಟ್ಟಿಗೆ ಸೇರಿ ಗಂಡನನ್ನು ಮಾಡರು ಅಂಚ ಮಾಡರು ಇಂಚ ಮನ್ಪರು ಹನಿಮನ್ ಕೊನದು ನೂಕುದು ಬಾಡು ಇಂಚ ಕೂಡ ಉಂಡಿ ಬಾ ಇತ್ತೆ ಕೊಣ್ಣುಲೆ ಭಯಂಕರ 5-10 ಬಾಲ ಆಣು ನಾವು ಕೆಲದಕ್ಕಲು ಪನ್ಪಿನಿ ಇರೆದು ಕೊಂಜೋಕುಲ ಆತೋಡು ಪಣ್ಣದ ಎಂಕುದಾಲ ಯಾನ್ ಏಪಾಣಲು ಒಂಜಿ ದಿನ ಆನಲ್ಲ ಪಂತೆನೆ ಎಂಕು ಕೊಂಜೋಕುಲ ಆತೋಡು ಯಾನ್ ಪನ್ಪು ಜಪ್ಪ ಎಂಕ ಆಣಲು ಟಚ್ಚುಡು ಆಣಲೆ ಬೆಸ್ಟ್ ನಾನು ಅಂಚೆ ಬಣ್ಣದ ತಾರತಮ್ಯ ಮನ್ಪುನತ್ತು ಕೊಂಜೋಕುಲ ಹೆಂಗೆ ಇಷ್ಟ ದಯದಿಂದ ಮನೆಗೆ ಯಾನ್ ಪಂತೆ ಅದು ಮೊರಣಿನಿ ಡೈಲಾಗ್ ಬಂತೆ ಎನ್ನ ಇಲ್ಲಗ ಬರ್ಪಿನ ಮರ್ಮಲ್ಲಕ್ಕ ತೂಪಿದೆ ಎನ್ನ ಮಗಲ್ಲಕ್ಕ ತೂಪೆ ಅಂದ್ರೆ ದಯಪನ ಎಂಕ ರಡ್ಡ ಆಣಲು ಉಳ್ಳೇರು ನನ್ನ ಬತ್ತಿನ ಮರ್ಮಲ್ ನಾಕಲು ಎನ್ನ ಮಗಲ್ ನಕಲು ಗೊತ್ತಾಂಡಿ ಯಾರು ಮಗಲ್ ನಾಲ್ಕ ಪ್ರೀತಿ ತೂಪೇನು
ಏರ್ ಬಲ್ಪಲ್ಲ ಗೊತ್ತುಂಜಿ ಹಣ ಬತ್ತಿನಲ್ಲೇನು ಮೇರೆ ಏರ್ಪಲ್ಲ ಮಕ್ಕರ ಬೇರೆ ಎಂಡ ಕಣ್ಣನಿ ಬಕ್ಕ ಈಲ ಅಲ್ಲ ಒಟ್ಟಿಗೆ 2 ಜನ ಮರ್ಮಲ್ಲ ಇಲ್ಲ ಸೇರ್ದು ರೀಲ್ಸ್ ಮನ್ಪುಲೆ ಬಡದು ಅಂಚಿನ ಕತೆ. ನಾನು ಈ ರಪ್ಪ ಮಿಕ್ಸಿ వెయ్యాడు పక్కన ఇప్పుడు ಸಂಡೆ ಅನ್ನೋದು ಜಾಲಿ ಓ ಜಾಲಿ ಇಮೆ ಫ್ಯಾನ್ ಮಂತ್ ಕ್ಲೀನ್ ಮಂತ್ ಕೊರಿಯೆ ಎಲ್ಲಿಯ ಮಗೆ ಬಬ್ಲು ಸಂಭಾಳಿಸು ನಾವು ಬೇಲೆ ಸೋನು ದಾದಮಂತ ಸೋನು ಅಂಗಿದೆ ಎತ್ಕೊಳ್ದಿ ಆಯ್ನ ತೂಕೋಲ ಕಜ್ಜಿ ಐದು ನೆತ್ವಿ ಮಮ್ಮಿ ಇರ್ದಾದೆ ಅನ್ನ ಅಂಗಿದೆ ಇದೆ ಅನ್ನ ನೋಡ್ಕೊಳ್ಳೋದು ಅಂಚ ಬಿಜ್ಜುಗೂ ಥ್ಯಾಂಕ್ಸ್ ರಡ್ಡು ಫ್ಯಾನ್ ಮಂತೆ ಕ್ಲೀನ್ ಮಂತೆ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಬಾಲೆ ಅಣ್ಣ ಸಂಡೇ ದಾಗ ಬಾಲೆ ಇನಿ ಬುಡ್ಚಿಂದು ಬನ್ನಿ ದಾಗಿ ನೀ ಬುಡ್ಚಿಂದು ಬನ್ನಿ ಇದೆ ಇವ್ರು ಬರ್ಸ್ ಉಂಟು ಅದಕ್ಕೋಸ್ಕರ ಮ್ಯೂಸಿಕ್ ಅಂದರೆ ಇವೆ ಮ್ಯೂಸಿಕ್ ಏನೋ ಒಂದು ಫುಲ್ಲು ಹಿಂಗೆಲ್ಲ ಮ್ಯೂಸಿಕ್ ಲವರ್ ಅಮ್ಮೆಲ್ಲ ಕಣೆ ಅದ ಎಲ್ಲಿ ಎಲ್ಲ ಮ್ಯೂಸಿಕ್ ಲವರ್ ಯಾರು ಡ್ಯಾನ್ಸ್ದ ಲವರ್ ಅದ ಮೇಲೆ ಯೂಟ್ಯೂಬ್ ಓದಿತ್ತ ನಾನು ಮ್ಯೂಸಿಕ್ ಅದು ಶಾರ್ಟ್ಸ್ ನಮ್ಮ ಬಬ್ಲು ಅಲ್ಲಿ ದಾದಿಕ್ಕು ದಾದಿ ಬಾಬಾ ಈತ ಬಲ್ಲು ಫುಲ್ ಆತುಂಟುಲೆ ಈತ ಬಲ್ಲು ಎಂಕ್ಲ ಫುಲ್ ಆತುಂಡು ಈತ ಆದುಣ್ಣತೆ ಈತ ಆದು ನೆಟ್ ಈತ ಆದಿದೆ ಉಣ್ಣೆಂಗಲ ವಾಷಿಂಗ್ ಮಿಷಿನ್ ಸೈಡ್ ಅದು ಕೂಡ ಒಂದೇ ಸ್ಟ್ಯಾಂಡ್ ಮುಲ್ಪ ಇನ್ನು ಪಿದೆ ಗ್ಯಾಲರಿ ದೀತನು ಸ್ಟ್ಯಾಂಡನ್ನು ಉಂಟುದ ಮುಗಾಲು ಉಂಟುದಿಲ್ಲ ಪಿದೆಡು ಪರಿಸರ ಮುಗಾಲು
ಎಂತೆ ವಾಲ್ಯೂಮ್ ಮೆಲ್ಲದಿಲೆ ಫೈನಲಿ ರೆಡಿ ಆಂಡು ಅಂಚನೆ ಜೋರು ಬಡಲವನುಂಡು ಬಬ್ಲುಗ್ ಫುಡ್ ಕೊರಿಯ ಎಂಕುಲು ಐದು ಎಂಕುಲು ಉಂಪಿನ ದುಂಬಿ ದಿನ ಯಾರ ಬೈ ಕೊರೋದು ಪಲ್ಲೆನ ಕಜಿ ಪೆಂಚಾತುಂದು ಒಂಜಿ ಮಟನ್ದ ಕಜಿ ಪೆಂಚಾತುಂತುಲೆ ಭಾರಿ ಶುಕು ಪರಿಮಳ ಬರೋನುಂಡು ಸೂಪರ್ ಮಟನ್ದ ಸಾರು ರೆಡಿ ಆತುಂಡು ಇತ್ತೆಂಜಿ ಉಂಪಿನ ಒಂಜಿ ಟೈಮ್ ಫಸ್ಟ್ ಕ್ಲಾಸ್ ಮಟನ್ ಸಾರು ರೆಡಿ ಆಗಿದೆ ಎಂಕಲೈತೆ ವನಸ್ಗೆ ಕುಲ್ದ ಕಜಿ ಪೆಂಚಾತುಂಡು ನೋಡು ಜೋಕುಲು ಅಂಚನೆ ಈರು ಯಜಮಾನರು ಎಂಚಾತೀನಿ ಕಜಿ ವಿಡಿಯೋಗೋಸ್ಕರ ವಿಡಿಯೋ ಕೂಡ ಒಂದೇ ಸೋನ್ ಎಂಚಾತನ್ ಬಲ್ಲೆ ತುಲ ಟೇಸ್ಟ್ ಇಲ್ಲ ರಸನ ಹಾಕುತ್ತಲ್ಲ ಕಜಿ ಪೆಂಚಾತನ್ ಈಜಿನ ಲಡ್ಡೆನೆ ಹಾಕಲು ಕಜಿ ಈಜಿನ ಕೆತ್ತದ ಜಾಸ್ತಿ ಗಬಟ ಒಂದು ಜಾಸ್ತಿ ಇನ್ನು ಕರೆಕ್ಟ್ ಆಗ್ತದೆ ಸೂಪರ್ ದಾದ ಬಲ್ಲೆ ದಾದ ಖಾರ ಸೂಪರ್ ಇನ್ನು ಕರೆಕ್ಟ್ ಆಗ್ತದೆ ಅದ ಆತಿತ್ತಲೇ ಯಾವ ಮೆರೆಗೆ ಇಷ್ಟ ಮಟನ್ ಅಂಚೆನೆ ಬಿಜ್ಜುಗ್ಲು ಇಷ್ಟ ಸೋನುಗ್ಲು ಇಷ್ಟ ಎಂಕಲ ತುಂಬ ಇಷ್ಟ ಇತ್ತು ಬೊಕ್ಕ ನಡುಟಂತೆ ಆತು ಮೀನು ದನೆ ಮರಲು ಸುರಾಣ ಇಂಕ್ ಇತ್ತೆ ಭಾರಿ ಸಮಯ ಬೊಕ್ಕದ ತೂಕ ಯಾನು ಈ ಟೇಸ್ಟ್ ಬಂತಾರೆ ಕುಲ್ವೇನು ಹಾಂ ಮಟನ್ ಒಟ್ಟಿಗೆ ಇಜ್ಜಿ ನಾನು ಏಪಲ ಮಟನ್ನೇ ಪಾಡೋದು ಇತ್ತಿನದ ಐಕ್ ಬೆರಕೆ ಬಟಾಟೆ ಪಾಡೋದು ನಿಚ್ಚಾಣ ನಮ್ಮ ಬಬ್ಲು ಅಲ್ಲಿ ಕಿನ್ನಿ ನನ್ನ ಬಬ್ಲು ಪಾಪ ಎಡಿಟ್ ಕುದ್ದಿ ಓದಿ ಬಿಟ್ಟ ಒಂಜಿ ಮಗುನೊಟ್ಟಿಗೆ ಮನಸ್ಸಿಗೆ ಕುಲಿಯನು ಎನ್ನ ಬಂಜಿದ ಅವು ಪನ್ಪೆರದ ಬಂಜಿದ ಪುಡಿ ಸಾಯ್ದು ಹಾಕು ಬಡ ಆತನು ಸೂಪರ್ ಆತನು ಉಪ್ಪು ಪುಳಿ ಖಾರ ಅಂತೂ ಸಖತ್ತು ಸೂಪರ್ ಈ ಡೈಲಾಗ್ ಏನು ಏಪಲ ರೆಸಿಪಿದ ಪನ್ಪೆನು ನಿಜವಾಗ್ಲೂ ಇನ್ನು ಎಟ್ಟೆ ಅದು ನಿಜನಾನ ಎನ್ನ ಮಟನ್ ಇಟ್ಟು ಜಾಸ್ತಿ ಕೆತ್ತೆ ಉಣ್ಣದಿ ಅವು ಕೆತ್ತದ ಜಾಸ್ತಿ ಗಬಟು ಒಂದು ಗೊತ್ತಾನೆ ಕೆತ್ತೆಲ್ಲ ಲೆಕ್ಕ ಜಾಸ್ತಿ ಬಣ್ಣ ಉಂಗಾಪುಜಿ ಇನ್ನು ಮೀಡಿಯಮ್ ನೆಟ್ಟು ಬಂತದೆ ಪಕ್ಕ ನಮ್ಮ ಓಲಾಗೆ ಅಡಿಗೆ ಮಂತನಾಗ ಕೊಂಜೋರು ಎಟ್ಟೆ ನೀ ಶ್ರದ್ಧೆ ಭಕ್ತಿ ಮಂತು ನಾನು ಎಟ್ಟೆ ಇಂಟ್ರೆಸ್ಟ್ ಕೊಡು ಮಂತು ನಾನು ಕಜುಕುದ ರುಚಿಯೇ ಬೇರ್ತೇನೆ ಅಂಚದು ಭಾರಿ ಶೋಕಾದನು ಅಂಚ ನಾನು ಏನು ಕೂಡ ಮನಸ್ಸು ಮಂಕುವ ಅದು ಬಯ್ಯ ಗೋಡೆ ಕೊಬ್ಬರಿಂದ ಗೊತ್ತುಜಿ ತೂಕ ಬಯ್ಯದ ಬಯ್ಯಾಗೆ ಇತ್ತೇನೆ ಆರಾಮೊಳಗೆ ಮುಂಪ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡಿಗೆ ಎಣ್ಣು ಮಂತೊಂದಿಲ್ಲ ಸೊ ಏನು ಮಾತಾ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಾರೆ ಅಕ್ಲೆ ಮಾತಿರಂಗಿಲ್ಲ ಎನ್ನ ಉಡಲ್ ದಿಂದಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತಿರಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.